ಹಾಯ್ ಹಲೋ ನಮಸ್ತೆ ಮಾತಾಡಿಲ್ಲ ಮತ್ತೆ ಏನು ಚಂದ್ರ ಸೌಖ್ಯತೆ ಯಾನಂತ ಮಸ್ತ್ ಹುಷಾರುಲ್ಲ ಗೈಸ್ ಪಂಡ ಬೇಸ ಒಂಜಿ ಯಾನಂಜಿ ಕೋಡಂಜಿ ಕೋಲ ಪೋದಿತ್ತ ಇದು ವಿಷಯಕ್ಕೆ ಏನಿತ್ತ ವಿಡಿಯೋ ಮಂತ್ಪೇರೆ ಪಂಡ ವಿಡಿಯೋ ಮಂದ ಯಾನ ಅಜ್ಜನ ಡೈರೆಕ್ಟ್ ಅದು ಪಾಡ್ರೆ ಬಲ್ಯವು ಅಂಚ ಅವಳು ಅಲೌಡ್ ಇತ್ತಿಜ್ಜಿ ವಿಡಿಯೋ ಮಂಪರೆ ಆಂಡಲ ಏನ ನಡಾಡ್ತಿತ್ತು ವಿಡಿಯೋ ಮಂದ ಯಾನ ಅಜ್ಜನ ಅವು ಎಂಕಲ್ಲ ಅಕ್ಕನ ಮಗಲ ಗಂಡನ್ನ ಪರಕೆದ ಕೋಲ ಕೊರಗಜ್ಜ ಪರಕೆ ಬಂದಿದ್ದ ಪರಗೆದ ಒಂಜಿ ಕೋಲ ಎತ್ತಿನ ಅಂಚ ಕೋಡ ಎಂಕುಲು ಎನ್ಮಂಟೆ ಪೋತ ಪತ್ತರಂಟೆ ಅನ್ನಗ ಮುಗಿದಿನ ಒನಸು ಮತ್ತು ಅದು ಬೈದೆ ಎಂಕುಲು ಅಣ್ಣ ಯಾನು ಈ ಕೋಲ ಪಂಡ ಹೆಂಗೆ ಮಸ್ತ್ ಒಂಜಿ ಖುಷಿ ಅಂಡ ಅಜ್ಜ ನಡೆ ಕೋಲ ಒಂಜಿ ತುಯ್ಯ ಫುಲ್ ತೂಡಿದ್ರೆ ಅಣ್ಣ ಲಾಸ್ಟ್ ತೂದು ಎಂಕ್ ಲಾಸ್ಟ್ ಕುಲ್ಲಿಗೋಸ್ಕರ ಇಂಕ ವಿಡಿಯೋ ಜಾಸ್ತಿ ದೆಪ್ಪರ ಆಯ್ಜಿ ಪಿರಾಡ್ ಕುದಿರ್ತದೆ ಅವೆ ಎದುಡಿತದೆ ನಾನು ಪೂರ ವಿಡಿಯೋ ದೇದುವೆ ನಂಚನೆ ಈಗೆಲ್ಲ ಫ್ಯಾಮಿಲಿದ ಕುಲು ಚಿಕ್ಕಪ್ಪನೋಡು ಎನ್ನ ಚಿಕ್ಕಮ್ಮ ಅಂಚ ಪೂರೆಲ್ಲ ಬತ್ತಿತ್ತೇರು ಒಂಜಿ ಕೊರಗಜ್ಜನ ಕೋಲಾಗ ಅಂಡ ಖುಷಿ ಅಂಡು ಯಾನು ಕೊರಗಜ್ಜನ ಕೋಲ ತೂಪಿನಿ ಫಸ್ಟ್ ಐಕೋಸ್ಕರ ಪೋಯಿ ಎಂಚೊಪ್ಪುಂಡು ಬಂಡದ್ದು ಪೋಯಿನಿ ಅಂಡ 3 years ಪಿರಾಡ್ ಇದ್ದದೆ ಅಂಚ ಪೋನಾಗ ಒಂಚೂರು ಸ್ಟಾರ್ಟ್ ಆದಿತ್ತಿಜಿ ಅಂಚ ಒಂಜಿ ಮಸ್ತ್ ಖುಷಿ ಅಂಡು ಮಾತ್ರ ನನಲ್ಲ ಇಂಕು ಅಜ್ಜನ ಕೋಲ ತೂಡು ಬಕ್ಕ ಅಪ್ಪನ ಕೋಲ ತೂಡು ಬಂದು ಮಸ್ತ್ ಆಸೆ ಉಂಡು ಅಗೇಲು ಮಾತ ಏನು ತೂತೆ ಅಗೇಲು ಮಾತ ಪೋಪತೆ ಅವು ಮಾತ ತೂಪೆ ಅಂಡ ಇಂಕೊಂಜಿ ಕೋಲ ಫುಲ್ ತೂಡು ನೈಟ್ದು ಕಾಂಡ ಮುಟ್ಟೆತ್ತಿನ ಕೋಲ ಇಂಕು ತೂಡು ಅವು ಇಂಕು ಮಸ್ತ್ ಇಷ್ಟ ಅಂಚ ತೂಕ ಓಲಂಡಲ ಕೋಲ ಅಜ್ಜನ ಅವಡ ಅಪ್ಪನಾಡು ಕೋಲ ತೀರ ದೈವದ ಅಂಚ ಹತ್ರ ನಮ್ಮ ಪಾಡ್ರ ಬಲ್ಲಿ ಕೊರಗಜ್ಜನ ಓಕೆ ಪಾಡುಲಿ ಅಂಡ ಈ ಗುಳಿಗನ ಕೋಲ ಮಾತ ಮನ್ಪನಾಗ ಅವೆತ್ತ ವಿಡಿಯೋ ಮತ್ತು ಪಾಡ್ರ ಬಲ್ಲಿ ತಪ್ಪು ನಮ್ಮ ದೈವಗ ನಮ್ಮನೆ ಒಂಜಿ ಮರ್ಯಾದೆ ಎತ್ತಿಲಾಕ ಆಪುಂಡು ಅಂಡ ಏನು ಕೊರಗಜ್ಜನೆಗೆಲ್ಲ ಫ್ಯಾಮಿಲಿ ಪಂಡ ಈ ಕೊರಗಜ್ಜನ ಕೋಲ ಪೋತೀನಿ ಎಂಕಲ್ಲ ಫ್ಯಾಮಿಲಿದ ಕೊರಟು ಪೋತೀನಿ ಅಂಚದು ಪುನಃ ಒಂತ ಕೊರಗಜ್ಜ ಇದೆ ಅಂತ ಎಂಕಲ್ಲ ಫ್ಯಾಮಿಲಿದಲ್ಲ ಇಂಚ ಪಾತೆರ್ನ ಪುರದೇ ಇದೆ ಸರಿ ದೆಪ್ಪರೆ ಆಂಡಲ ಒಂದು ನಡ ಮಿಡ್ದೇ ಇದೆ ಗೈಸ್ ಕೊರಗಜ್ಜನ ಕೋಲ ಮಾತೆರ್ಗೆ ಇಷ್ಟ ಕೊರಗಜ್ಜ ಪಂಡ ದೈವ ಪಂಡ ಮಾತೆರ್ಗೆ ಇಷ್ಟ ನಮ್ಮಿನ ಅಲ್ಪ ನಮ್ಮ ಎಣ್ಣಿನ ಅಲ್ಪ ಉಳ್ಳೇ ರಜ್ಜ ದಾದಾನ ವಸ್ತು ತಗದುಕೊಂಡಲ್ಲ ನಮ್ಮೊಂಜಿ ಪರಗೆ ಪಂಡಲ ಆನಿಗಾನಿ ತಿಕ್ಕುಡು ಗೈಸ್ ಅಂಚ ಮಾತೆರಿಗಳ ಒಂಜಿ ಕೊರಗಜ್ಜ ದೈವದ ಮಿತ್ತ ಒಂಜಿ ಕೊರಗಜ್ಜನ ಮಿತ್ತ ಒಂಜಿ ಒಂಜಿ ಭಕ್ತಿ ಇತ್ತಂದಾಂಡ ಕಮೆಂಟ್ ಮನ್ಪುಲೆ ಸ್ವಾಮಿ ಕೊರಗಜ್ಜ ಪಂಡಿದ ನಾತೆಕೇನು ಬೊಕ ಗೈಸ್ ಎನ್ನ ವಿಡಿಯೋ ಸಬ್ಸ್ಕ್ರೈಬ್ ಮನ್ಪಂದತ್ತು ಓದಿತ್ತಿನ ಕುಲ ಖಂಡಿತ ಸಬ್ಸ್ಕ್ರೈಬ್ ಮಂತದನ್ನ ಈ ಒಂದು ವಿಡಿಯೋ ತುಂಡೆ ಅಂಚನೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಕಮೆಂಟ್ ಕೊರ್ಲೆ ಅಂಚನೆ ಶೇರ್ ಮನ್ಪುಲೆ ಬೊಕ ನನ್ನಲಾತಿ ಜಾಸ್ತಿ ಏನ ವ್ಯೂಸ್ ಜಾಸ್ತಿ ಅವಡು ಗೈಸ್ ಆ ಒಂದು ಬತ್ತದ ನಿಕಲ ಒಂಜಿ ಸಹಕಾರ ನಿಕಲ ಒಂಜಿ ಅಭಿಮಾನ ಅಂದು ಬೋನ ರೈಟರ್ಸ್ಕರ ಒಂಚೂರು ಜಾಸ್ತಿ ಗೇನ ಒಂದುಂಡು ಮಸ್ತ್ ಖುಷಿ ಒಂದುಂಡು ದಾದಾಪಿ ಒಂಜಿ ವೇಳೆ ಮೊನಿಟೈಸ್ ಬತ್ತನುಂಡತ್ತೆ ಹೆಂಗೆ ಸತ್ತ ಹೆಂಗೆ ಆಯ್ತಾಯ್ತು ಬಲ್ಲ ಒಂಜಿ ಖುಷಿ ಓಲಜ್ಜಿ ಇದಕ್ಕೆ ಕಾರಣ ಪೂರ ನಿಕುಲೆ ನಿಕಲ್ನ ಒಂಜಿ ಪ್ರೀತಿ ವಿಶ್ವಾಸ ಹೆಂಗೆ ಇಡೆ ಮುಟ್ಟ ಕನ್ನರ ಏನ ಕಂತದು ಎತ್ತದು ನನ್ನಲಾತ ಇಂಚ ಜಾಸ್ತಿ ಆನಾಗ ಇಂಕ ವಿಡಿಯೋ ನನ್ನೆಲ್ಲ ಮನ್ಪೋಡು ಏನು ಶಾರ್ಟ್ ನನ್ನೆಲ್ಲ ಮನ್ಪೋಡು ನನ್ನೆಲ್ಲ ವೆರೈಟಿ ವಿಡಿಯೋ ಮನ್ಪೋಡು ಎಂಟರ್ಟೈನ್ಮೆಂಟ್ ಕೊರಡು ಪಂಡದ ಆಸೆ ಇಂಕ್ ತೂಕ ನನ್ನ ದುಂಬುಗು ದಾದ ಆಪುಂಡು ಪಂಡದ ಏನು ನಿಕಲಿಗೆ ನೆಕ್ಸ್ಟ್ ವೀಡಿಯೋಗು ದಾದಲ್ಲ ತಿಕ್ಕೊಡು ಪಂಡ ಇಲ್ಲ ಡೊಪ್ಪು ತೇಜ್ ದಾಲ ಮನ್ಪರ ಅಪ್ಪು ಜಿಂಕ ಈಗೋಸ್ಕರ ಪನದಲ್ಲ ಗೈಸ್ ಬೊಕ್ಕ ಲೈವ್ಡ್ಲ ಬತ್ತದು ಎಡ್ಡೆ ಸಪೋರ್ಟ್ ಮಂತಂದಿಲ್ಲೇರು ಮಾತ್ರ ಅಕ್ಲೇಗ್ಲ ಎನ್ನ ತುಂಬು ಹೃದಯದ ಧನ್ಯವಾದ ಅದು ಪನಲ್ಲಿ ಮಸ್ತ್ ಖುಷಿ ಆಪುಂಡ ಎಂಕ್ ಈ ಲೈವ್ ಬಂದಾಗ ಹೇಳಿದ ಅದರ ಒಂಜಿ ಖುಷಿ ಮಸ್ತ್ ಜನ ಪಾತೆರು ಇರತ್ತೆ ಒಂಜಿ ಅಕ್ಕ ಮೆಗ್ದಿ ಅಕ್ಕ ಪನ್ಪೇರು ಎಂಕ್ ಮಸ್ತ್ ದಾದರ ಒಂಜಿ ಫೀಲಿಂಗ್ ಐಟ್ ಅಕ್ಕ ಪನ್ಪೇರತ್ತೆ ಮಸ್ತ್ ಇಷ್ಟ ಕೆಲವು ಆಂಟಿ ಪನ್ಪೇರು ಮಲ್ಲೇಜ್ ಆಂಟಿ ಬಣ್ಣ ಇಂಕಲ್ಲ ಆಂಟಿ ಐತೆ दा बಣ್ಣ ಮದುವೆ ಅಂದ್ರೆ ಜೊತೆ ಆಗ್ಬೇಕು ಆಂಟಿ ಇದೆ ಗೈಸ್ ಇಂಕ ಮಸ್ತ್ ಖುಷಿ ಆಪುಡು ಐಕ್ಗೋಸ್ಕರ ಅಂಚ ಈ ವಿಡಿಯೋ ನಿಖಲತುಲ್ಲೆ ಎಂಡ ಮುಟ್ಟತುಲ್ಲೆ ಅಂಚನೆ ಕೊರಗಜ್ಜನ ಭಕ್ತರಕಲಾಂಡ ಖಂಡಿತ ಒಂಜಿ ಸ್ವಾಮಿ ಕೊರಗಜ್ಜ ಪಂಡದು ಕೈ ಮುಗಿಲಿ ಖಂಡಿತ ನಿಖಲೆ ಮಾತೆರೆಗಳ ಎಡ್ಡೆ ಆ ಕೊರಗಜ್ಜನ ಆಶೀರ್ವಾದ ಮಾತೆರ್ನ ಮಿತ್ತು ಉಪ್ಪಡು ಪಂಡದು ಯಾನ್ಕೇನನ್ವೆ ಓಕೆ ಗೈಸ್ ಅಂಚದ ಬೆಲೆ ನಮ್ಮ ವಿಡಿಯೋ
ಏನಿಲ್ಲ ಅಂದೆ ದೇವರ ಕೊಡದೆ ಉಂತುಲೆ ರೆಡ್ಡಿ ಕುಲ್ಲೆ ರೆಡ್ಡಿ ಪೂರ ಮನಸ್ಸು ಬಂದಿಲ್ಲ ಎಂದು ಆಡ್ಸಿದ ಅದೇ ಮೊಕಲ್ಲನೆ ಕೋಲ ಬರಕೆದ್ದ ಕೋಲ ಅರ್ಸಿತ್ತು ಅರ್ಸಿತ್ತು ಮೇರತ್ತ ಬಾಣಿ ಪಾಡು ಸೇರಿ ಮೇರನ್ನ ಪಾಡಿ ಮೇರು ಬರಂದಿದ್ದೇರು ಎನ್ನ ಪಾಡುವೇರು ನಾನು ಯೂಟ್ಯೂಬ್ ಪಾಡುವೇರು ಐಕ್ಯಾರ ಫಸ್ಟ್ ಪಾಡು ಇದು ಎಂಚಿದಿರ್ಗಲೇ ನೇ ಬರ್ತಾರವೇ ಪೂರಾ ಪ್ರಸಾದ ಚೆನ್ನಾಗಿ ತೂ ಪೇರು बासुंदी येतलो ಗ್ಯಾರಂಟಿ ಮಾಡುವ ಬಾತಿರ್ಲಿ ಇತ್ತ ಬಾತಿರ್ಲಿ ಟಿವಿಡಿ ಬಾತಿರ್ಲಿ ಚಿಕ್ಕಪ್ಪ ಟಿವಿಡಿ ಬಾತಿರ್ಲಿ ಚಿಕ್ಕಪ್ಪ ದಾದಮ್ಮ ಬಾತಿರ್ಲಿ ಏನ್ ಚಾಪುಂಡು ಎನ್ನ ಆಟಿಲಿ ಕೋರಿದ ಬಂಗುಡೆ ಪುಷ್ಪಾಟಿ ಇದ್ರೇ ಬರ್ಪಿಚ್ಚಿಗೆ ನಮ್ಮ ಮೊಬೈಲ್ ಎಂಕ ಗಾಲಿ ಉರುಜಿ ಅಕುಲ್ ಮತ್ತು ಪ್ರಸಾದ ಹೇಳುದಾದಿ ಪೋದಿ ಪ್ರಸಾದ ಅಂದ್ರೆ ದಾದಾ ಮದುವೆ ಬಂತಿನ ದಾದಾಗೆ ಎಲ್ಲಿ ಹುಡುಗರಿಗೆ ಎಂಚಿನ ಮಂಡ್ಯಡುಗರು ಕಾರ್ ಕಂದನ ಬುರುದು ಬೈದುವೆ ಅಂದು ಪೆಟ್ರೋಲ್ ಅಂದು ಋಷದ ಕಾಸು ಪೆಟ್ರೋಲ್ ಕೊಡ್ತಾರೆ ಆಡಿ ಮಟ್ಟ ಬಿಟ್ಟು ಅಂದು ಅಲ್ಲಮೆ ಬಜ್ಜು ಏ ಬಜ್ಜು
ಬಚ್ಚದ್ರು ಹ್ಯಾಂಡ್ ರೈಟಿಗೆ ಮುಗಿತು